ರಕ್ಷಿತ ಶೆಟ್ಟಿಗೆ ಸಪೋರ್ಟ್ ಮಲ್ಪುನ ಒಂಜಿ ಉದ್ದೇಶ ಕೆಲವೇರು ಪನೊಂದಿತ್ತಾರೆ ಎಂಕುಲು ಬಿಗ್ ಬಾಸ್ ತೂಪುಜಾ ಬಂದು. ಬಟ್ ಅಕಲ್ಡಲ ಎಂಕುಲು ಪೋದು ನಿಕುಲು ಬಿಗ್ ಬಾಸ್ ತೂಲೆ ಎಂಕಲ ರಕ್ಷಿತ ಶೆಟ್ಟಿ ತುಳುನಾಡ್ದು ಒಂಜಿ ಪೊಣ್ಣುಲ್ಲೋಲು ಅಕಲೆಗ್ ವೋಟಿಂಗ್ ಮಲ್ಪಲೆ ಯೂಟ್ಯೂಬರ್ ಆದ ನಮ್ಮ ಎರೇರ್ನ ಪೂರ ವೀಡಿಯೋ ಮಲ್ಪುವ ಅರೆಗೋಸ್ಕರ ಪಂದು ನಮ್ಮ ಒಂಜಿ ವೀಡಿಯೋ ಮಲ್ಪಗ ಬಂದು ಎಂಕಲ್ನ ಒಂಜಿ ಆ ಭಾವನೆ ಎಂಕುಲು ವೀಡಿಯೋ ಮಲ್ದೀನಿ. ಸೊ ಎಂಕುಲೊಂಜುಲ್ಲ ರಕ್ಷಿತ್ ಶೆಟ್ಟಿಗೆ ಸಪೋರ್ಟರ್ಸ್ ಎಂಕಲ್ನ ಚಾನಲ್ ತೂಪಿನಕುಲ್ಲ ಅರೆಗೆ ಸಪೋರ್ಟ್ ಮಲ್ಪೋಡು ಪನ್ಪಿನ ರೀಸನ್ಗೆ ಎಂಕುಲ ವೀಡಿಯೋಸ್ ಮಲ್ತು ಪಾಡೊಂದಿಪ್ಪುನು ಆತೆ ಬುಡುಂಡ ಎಂಕುಲ ಐಟ್ ಓಲಾಂಡ್ಲ ವೀಡಿಯೋಡು ಎಂಕಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕಲ್ನ ಈ ವಿಡಿಯೋನ ಶೇರ್ ಮಲ್ಪಲೆ ಎಂಕಲೇನು ಸಪೋರ್ಟ್ ಮಲ್ಪಲೆ ಎಂಕುಲು ಓಲಾಂಡ್ಲ ಪಂತನ ಆ ವೀಡಿಯೋಡು. ಹರೇ ರಾಮ ಹರೇ ಕೃಷ್ಣ. ಸೊ ಮಾತ ನಮ್ಮ ಬಂಧು ಮಿತ್ರರಿಗೆಲ್ಲ ನಮಸ್ತೆ ಪನೊಂದು ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಸೊ ಈ ಇನಿತ ವಿಡಿಯೋ ದಾದ ವಿಷಯ ಪಂಡ ಆ್ಯಕ್ಚುಲಿ ಒಂದು ನೀಡೆಡ್ ಇತ್ತಜಿ ಬಟ್ ಕೋಡೆದ ಪುರ ಸುಮಾರು ಜನ ಮಸ್ತ್ ಕನ್ಫ್ಯೂಷನ್ ಕಮೆಂಟ್ಸ್ ಪಾಡ್ದಾರು ಮೊರಂದ ವೀಡಿಯೋಗೆ ಆತಿತ್ತಜಿ ಯಾಪ ರಕ್ಷಿತ ಶೆಟ್ಟಿ ಪಿದೈ ಬತ್ತೇರು ಅದಾಗ ಮಲ್ದಿನ ವೀಡಿಯೋಗು ಒಂಜಿ ಆತ್ತದಲ್ಲ ಬ್ಯಾಡ್ ಆದಿತ್ತಜಿ. ಸೊ ಇತ್ತ ಕೋಡೆ ಮಲ್ತಿನ ಒಂಜಿ ವೀಡಿಯೋಗು ಯಾನ್ ಆ್ಯಕ್ಚುಲಿ ಏನಾನ ಎಕ್ಸ್ಪೆಕ್ಟ್ ಮಲ್ದಿತ್ತೆ ನಿಕಲ್ ಹಿಡ್ದು ಬಟ್ ಎಂಕ್ ಅವು ತಿಕ್ಕದಿಜಿ ಪಂಡ ಮಸ್ತ್ ಜನ ಆಡೋದು ಕಮೆಂಟ್ ಮಲ್ದಾರು ಬಟ್ ಎಂಕ್ ಅವು ಗೊತ್ತಾಯ್ಜಿ ದಾಯಗ ಅಂಚಪುರ ಕೆಲವರು ಪಾಡ್ದಾರು ಬಂದು ದಾಯ ಪಂಡ ಐಟ್ ಎಂಕಲ್ನ ಒಂಜಿ ಆ ಒಂಜಿ ವೀಡಿಯೋಡು ನೆತ್ತ ದುಂಬುದ ಒಂಜಿ ವೀಡಿಯೋಡು ಐಟ್ ಒಂಜಿ ಮಸ್ತ್ ಎಫರ್ಟ್ ಉಂಡು ಎಂಕಲ್ನ ಪಂಡ ಎಂಕುಲು ಪ್ರತಿ ಒರಿಯ ನಡೆ ಪೋದು ಒರಿಯೊರಿಯಡ ನಮ್ಮ ಊರ್ದ ಒಂಜಿ ಪೊಣ್ಣಾಯಿನ ರಕ್ಷಿತ ಶೆಟ್ಟಿನ ಬಗ್ಗೆ ಎಂಚ ಉಂಡು ಅಭಿಪ್ರಾಯ ಪಂದ್ ನಮ್ಮನೆ ಊರುಡು ಒಂಜಿ ತೆರಿಯೊಮ್ಮಿನ ಒಂಜಿ ಎಫರ್ಟ್ ಇತ್ತಿನ ಬೇಲೆ ಅವು ಒಕ್ಕಡೆ ನಮ್ಮ ಓಲಾ ಕುಲೊಂದು ಅವು ಬೇಲೆ ನಡಪುಜಿ. ಸೊ ಅಂಚೆ ಒಂಜಿ ಎಂಕುಲು ಟ್ರೈ ಮಲ್ತೀನಿ. ಸೊ ಅವು ಸುಮಾರು ಜನ ಒಂದು ಐಕೊಂಚಿನ ಕ್ಲಾರಿಫಿಕೇಶನ್ ಮಲ್ಪುಗ ಬಂದೈತೆ ಲಾಗ್ ಮಲ್ತೊಂದಿಲ್ಲ. ಸೊ ಬೊಕ ಹೆಚ್ಚಿನ ಜನ ಮಸ್ತ್ ಜನ ಒಂಜಿ ಕಮೆಂಟ್ ಪಾಡಿರ್ತಾರೆ ನಿಜವಾದ ರಕ್ಷಿತ್ ಶೆಟ್ಟಿ ಬತ್ತೇರ ಊರುಗು ಬಂದು. ಸೊ ಐಕ್ ಏನು ಪಂಡ ಐಕ್ ದಾದ ಪನೋಡು ಪಂಡ ಐಜಿ ಆರು ತೆಂಬಡ ಇತ್ತಮುಟ್ಟ ಊರುಗ್ಲ ಬೈಜ್ಜೇರು ಬೊಕ್ಕ ಅಕಲ್ನ ಇಲ್ಲದ ಕಲೆಗೆ ಆವಾಡು ಏರೆಗ್ಲ ನ್ಯೂಸ್ ಅವೊಂದು ದಾಲ ಬೈದು ಚಿತ್ತಮುಟ್ಟ ಪಂಡ ದಾಲ ಇನ್ಫಾರ್ಮೇಷನೇ ಬೈಜಿ ಬಿಗ್ ಬಾಸ್ ಹಿಡ್ದು ಅಕುಲು ನನ್ಲ ದಾದ ಅಂದೇ ಗೊತ್ತಿಜ್ಜಿ ಇಲ್ಲದ ಕಲೆಲ್ಲ ದಾದ ಅಂದೇ ಗೊತ್ತಿಜ್ಜಿ. ಸೊ ಅಂಚೆ ನಲ್ಲ ಊರಿಗೆ ಬೈಜ್ಜೇರು ದಾಲ ಇತ್ತಮುಟ್ಟೆ ಓಲ ಇನ್ಫಾರ್ಮೇಷನ್ ಲೀಕ್ಲ ಆತಜಿ ಇಲ್ಲದ ಕಲೆಲ್ಲ ದಾದ ಅಂತ ಪಂತಜೇರು ನಲ್ಲ ವಿಷಯ ಪಂತಜೇರು. ಸೊ ಐಕ್ ಎನ್ನ ಅಭಿಪ್ರಾಯ ಎಲ್ಲೇ ಮುಟ್ಟ ನಮ್ಮ ಕಾಪಾಡು ತೋಜುಡು ಪಂದೆ ಎಂಕಿ ಎನ್ನುಂಡು ಪಂಡ ಎಲ್ಲ ವಾರದ ಕತೆ ಕಿಚ್ಚನ ಜೊತೆ ಉಂಡತ್ತ. ಸೊ ಐಟ್ ದಾದ ಪಂದ ಗೊತ್ತಾವು. ಸೊ ಅತ ಮುಟ್ಟ ನಮ್ಮ ಕಾಪಾಡು ಪಂದೆ ಎನ್ನುಂಡು. ಸೊ ಬೊಕ್ಕ ಮಸ್ತ್ ಜನ ಒಂಜಿ ಕ್ವಶನ್ ಪಾಡ್ದಾರೆ ದಾದ ಪಂಡ ಮೊಕ್ಕಲೆಗ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪರೆ ಆರು ರಕ್ಷಿತ ಶೆಟ್ಟಿ ಬೋಡಿತ್ತಂಡೆ ಇತ್ತೆ ಮೊಕ್ಕಲೆಗ್ ಇತ್ತೆ ಬೊಡ್ಚಿ ಆರು ಆಂಡ ಇತ್ತೆ ಆರ್ನೊಂಜಿ ಪುದರ್ ಪತ್ತೊಂದು ಮೊಕ್ಕಲು ವ್ಯೂಸ್ಗೋಸ್ಕರ ಇತ್ತೆ ಕೂಡ ವೀಡಿಯೋ ಮಲ್ತೊಂದಿರ್ಲೇರು ಪಂದು ಮಸ್ತ್ ಜನ ಕಮೆಂಟ್ ಮಾಡ್ದಾರೆ. ಆ್ಯಕ್ಚುಲಿ ನೆಕ್ಕಿ ವಿಷಯದಾದ ಪಂಡ ನಿಕಲಿ ಪುರ ಗೊತ್ತಿಪ್ಪುಲೆಕ್ಕ ಎಂಕಲ್ಲ ಮದಿಮೆಗ್ಲ ಆರು ಬೈದು ಜೇರು ದಾಯ ಪಂಡ ಆರು ಬಾಂಬೆ ಇತ್ತಿನಾರು ಆರು ಬೊಕ್ಕ ಇತ್ತೊಂಜಿ ಮೂಜಿ ತಿಂಗೊಳ್ಡು ಆರು ಊರಿಗೆ ಬೈದಿನ ಹೆಜ್ಜಿ ಆರು ಒಂಚೂರು ಈ ತುಳು ಫಿಲ್ಮ್ಡ್ ಕೆಲವೊಂಜಿ ಫಿಲ್ಮ್ಡ್ ನನ್ನ ದುಂಬುದ ದಿನೊಟ್ಟು ನಿಕುಲು ಪೂರ ತೂಪಾರು ಆಲ್ರೆಡಿ ಇತ್ತೊಂಜಿ 2 ಫಿಲ್ಮ್ ರಿಲೀಸ್ ಆತಂತ ತೋಜೋಡು ಆರೊಂಜಿ 4 ಫಿಲ್ಮ್ಡ್ ಒಂಜಿ ಆ್ಯಕ್ಟ್ ಮಲ್ದೇರು ಅಂಚ ಐತ ಪಿರಿಯಡ್ ಆರು ಮಸ್ತ್ ಬ್ಯುಸಿ ಇತ್ತೇರು ಬೊಕ್ಕ ಇತ್ತೆ ಆರು ರೀಸೆಂಟ್ ಆದ ಎಂಕಲ್ಲ ಮೂಲ ನೇಬರ್ಡ್ ಇಪ್ಪುನ್ಲ ಅತ್ತು ಆರು ಬಟ್ ಆ ರೀತಿ ರೆಂಟೆಡ್ ಇಲ್ಲಡಿ ಇಪ್ಪುನು ಮೂರು ಪಡುಬಿದ್ರಿಡು ಆ ರೀತಿ ಆರ್ನ ಅಜ್ಜಿಲ್ ಎಂಕಲ್ನ ನೇಬರ್ ಇಲ್ಲದ ಎದುರುಡು ಅಂಡ್ ಆ ರೀತಿ ಅವಳು ಇಜ್ಜೇರು ದುಂಬ ಅವಳು ಇಪ್ಪನಕ ಎಂಕುಲು ವೀಡಿಯೋ ಮಲ್ತೊಂದಿತ್ತ ಇಲ್ಲದಂಚಿ ಬರೋಂದಿತ್ತೇರು ಎಂಕುಲ್ಲ ಪೋಂದಿತ್ತ ವೀಡಿಯೋ ಪೂರ ಮಲ್ತೊಂದಿತ್ತ. ಸೊ ಇತ್ತೆ ಯಾರು ಒಂಚೂರು ದೂರಡುಲ್ಲೇರು ಅಂಚಾದ ಇಂಚಿ ಪೂರ ಬರ್ಪುಜೇರು ಎಂಕುಲ್ಲ ವೀಡಿಯೋ ಮಲ್ಪರೆ ಬುಜೆ ಬೊಕ್ಕಾರು ಇತ್ತೆ ಊರುಡೆ ಇಜ್ಜೇರು ಆಲ್ಮೋಸ್ಟ್ ದಾಯ ಪಂಡ ಆರೊಂಜಿ ಆ ತುಳು ಫಿಲ್ಮ್ದ ಕಾನ್ಸೆಪ್ಟ್ಗೋಸ್ಕರ ಎತ್ತೋ ತಿಂಗಳ ಆರು ಬಾಂಬೆಗೆ ಪೋದಿತ್ತು ಚೇರು ಮೂಲೆ ಊರುಡೆ ಎತ್ತೇರು ಆಯ್ತಾ ಪಿರಾವುಡೆ. ಸೊ ಅಂಚಿತ್ತೆ ಶೂಟಿಂಗ್ ಪೂರ ಕಂಪ್ಲೀಟ್ ಆಗ್ಬೇಕು ಇತ್ತೆ ಬಾಂಬೆ ಪೋಯಿನಾರು ಆರು ಬೊಕ್ಕ ಬೈಜ್ಜೇರು ಬತ್ತಿನಲ್ಲ ಒಂದಿನ 2 ದಿನಕ್ಕೆ ಅಂಚೆ ಬತ್ತೇರು ಪೋಯರು ಅಂಚ. ಸೊ ಅಂಚ ಎಂಕಲಿಗೆ ಮೀಟ್ ಅವರೆಗೆ ಆವಡ್ ಎಂಕುಲು ಆ್ಯಕ್ಚುಲಿ ಎಂಕುಲೇ ಮೀಟ್ ಆತ ಜಾರೇನು ಮದಿಮೆ ಆಯ್ಬೊಕ್ಕ ಈ ಮೂಜಿ ತಿಂಗೊಳ್ಡು ದಾದ ಎಂಕಲಿ 3 ತಿಂಗೊಳ್ಡು ಎಂಕುಲೆ ಟಚ್ಚಿಡಿದ್ದ ರಕ್ಷಿತ ಶೆಟ್ಟಿಡ. ಆ್ಯಕ್ಚುಲಿ ಒಂಜಿ ಬಿಗ್ ಬಾಸ್ ಪೋಡೊಂಚಿ 4 ದಿನ ದುಂಬು ಎಂಕಲೆಗ್ ನಿಜವಾದ ವಿಷಯ ಗೊತ್ತಾದಿತ್ತಂಡು ಅಂದ್ ಆರು ಬಿಗ್ ಬಾಸ್ ಪೋಂದುಲ್ಲೇರು ಪಂದ್ ಒಂಜಿ ವಿಷಯ ತೆರಿಪದಿತ್ತಾರೆ ಎಂಕಲೆಗ್ ಆತ ಬುಳ್ಳ ಬೊಕ್ಕ ಎಂಕುಲು ರಿಯಲ್ ಆದ ಮೀಟ್ ಆಪಿನ ಒಂದು ಪುರದಾಲ ಇತ್ತುಜಿ ಓಕೆನಾ. ಬೊಕ್ಕ ಕುಡೊಂಜಿ ವಿಷಯದಾದ ಪಂಡ ಎಂಕುಲಿತ್ತೆ ಯಾರನ್ನೊಟ್ಟು ದಾಯ ಲಾಗ್ ಮಲ್ತೊಂದು ಇಜ್ಜ ಪಂಡ ಅರೆಗ್ ಆರ್ನನೇ ಆಯ್ನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಒಂಜಿ ಆರ್ನ ಒಂಜಿ ಕ್ಯಾರೆಕ್ಟರ್ ಬೇತೆನುಂಡು ಪಿದಾಯ್ಡ್ ಒಂಜಿ ಸೋಷಿಯಲ್ ಮೀಡಿಯಾ ಬಂದು ಬಂದಾಗ ಆರ್ನೊಂಜಿ ಕ್ಯಾರೆಕ್ಟರ್ ಬೇತೆನೆ ಇಪ್ಪುಂಡು ಸೋಷಿಯಲ್ ಮೀಡಿಯಾಡ್. ಬಟ್ ಎಂಕುಲ್ಲ ಯೂಟ್ಯೂಬರ್ಸ್ ಆರ್ಲ ಯೂಟ್ಯೂಬರ್ ಎಂಕಲೆಗ್ ಮ್ಯಾಚ್ ಆಂಡ ನಮ್ಮ ಲಾಗ್ ಮಲ್ಪೊಲಿ ಬಟ್ ಆರ್ನ ಒಂಜಿ ಲಾಗಿಂಗ್ ಸಿಸ್ಟಮ್ ಆವಡ್ ಆರ್ನ ಒಂಜಿ ಕೆಲವೊಂಜಿ ಆರ್ ಗೆತೊಮ್ಮಿನ ಕಂಟೆಂಟ್ ಆವಡ್ ಅವು ಪೂರ ಟ್ರೂಲಿ ಡಿಫ್ರೆಂಟ್ ಆರ್ನ.
ಎಂಕಲ್ನ ಒಂಜಿ ಕಂಟೆಂಟ್ ಎಂಕಲ್ನ ಒಂಜಿ ಫ್ಯಾಮಿಲಿ ಬೇಸ್ಡ್ ಕಂಟೆಂಟ್ ಅಂಡ ಆರ್ನ ಒಂಚೂರು ಇಂಚ ಟೂರಿಸಮ್ ಇಂಚದಾಲ ನೆತ್ತ ತಿನ್ಪಿನ ಐಟಮ್ ಪೂರ ಮಲ್ಪುನು ಬೊಕ ಆಲ್ಮೋಸ್ಟ್ ನಾನ್ ವೆಜ್ ಮಲ್ಪುನ ಅವು ಪೂರ ಆರ್ನ ಕಂಟೆಂಟ್. ಸೊ ಎಂಕಲೆಗ್ಲ ಆರೆಗ್ಲ ಮ್ಯಾಚ್ ಆಪುಜಿ ಎಂಕಲ್ ದಾಲ ಮಲ್ಪರೆ ಬಲ್ಲಿ ಪದದ ಎಂಕುಲು ಎತ್ತೋ ಸತಿ ಪಂತಾರಡ ನಮ್ಮೊಂಜಿ ಅವಲ ಕಂಟೆಂಟ್ ಗೆಪ್ಪುಗ ಅವು ಮಲ್ಪಗ ಒಂದು ಮಲ್ಪಗ ಬಟ್ ಆರೇ ರೆಡಿ ಇಜ್ಜೇರಿ ಆ್ಯಕ್ಚುಲಿ ಪನೋಡ ಅಂಡ ನಿಕುಲು ಕೊಟ್ಟಂಡ ಆರು ಬತ್ತಿ ಬೊಕ್ಕ ಆರ್ನ ಚಾನಲ್ ಪೋದು ಕಮೆಂಟ್ ಮಲ್ತಲ ನಿಕುಲು ಕೇನೊಲಿ. ಸೊ ಆರು ಆ್ಯಕ್ಚುಲಿ ಆರು ರೆಡಿ ಇಜ್ಜೇರಿ ಎಂಕಲ್ ನೋಟ್ಟು ಪಂಡ ಆತ ಇಂಟ್ರೆಸ್ಟ್ ಆರು ತೋಪೋಜಾರ ಅಂಚದ ಎಂಕುಲು ಫೋರ್ಸ್ಫುಲಿ ಅದು ಅರೆ ಲೆಪ್ಪರೆಗ್ಲ ಪೋಪುಜ ಬಲ್ಲೆ ಮಲ್ಪಗ ಬಂದು ಅಂಚಾದ ಎಂಕುಲು ಆರ್ನೊಟ್ಟಿಗೆ ಎಂಕುಲು ವೀಡಿಯೋಸ್ ಮಲ್ತದಿಚ್ಚ ಅಂಚ ಪನಿ ಕೂಡಲೇ ಎಂಕುಲು ಆರ್ನೊಟ್ಟು ಟಚ್ಡೇ ಇಜ್ಜ ಬಂದು ಅರ್ಥ ಆಗುತ್ತೆ ಎಂಕುಲು ಆ್ಯಕ್ಚುಲಿ ಎಂಕುಲು ಒಂಜಿ ಗುಡ್ ಫ್ರೆಂಡ್ಸ್ ಯಾನ್ ಎಂಕುಲ್ಲ ರಕ್ಷಿತ ಶೆಟ್ಟಿ ಯಾರು ಎಂಕುಲು ಒಂಜಿ ಗುಡ್ ಫ್ರೆಂಡ್ಸ್ ಎಂಕುಲು ಒಂಜಿ ಕಾಲೇಜ್ ಪಾತಿರೊಂದು ಎಪ್ಪುವ ಒಂಜಿ ಎಡ್ಡೆ ಬಾಂಧವ್ಯ ಉಂಡು ಎಂಕಲ್ಲ ಇರುವೆರ್ನ ಮಿಡ್ಲಡ್ ಒಂಜಿ ಎಂಕಲ್ಡಲ ಅಕ್ಕಲ್ ಆರ್ಡಲ ಒಂಜಿ ಎಡ್ಡೆ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು ಒಂಜಿ ಎಡ್ಡೆ ಫ್ರೆಂಡ್ಶಿಪ್ ಉಂಡು. ಸೊ ಅಂಚ ಪಂದ್ ಇತ್ತೆ ಎಂಕುಲು ಸಡನ್ ಆರ್ನ ಬಗ್ಗೆ ವೀಡಿಯೋ ಮಲ್ತಂದುಲ್ಲ ಐಕ್ ಎಂಕುಲು ವ್ಯೂಸ್ಗೋಸ್ಕರ ಮಲ್ತಂದುಲ್ಲ ಖಾಲಿ ಕಾಸಿಗೆ ಮಲ್ತಂದುಲ್ಲ ಅಪ್ಪ ಯಾನೊಂಜಿ ಕ್ವಶನ್ ಕೇನು ಮಾತೆರೆಗ್ಲ ಇತ್ತೆ ಇತ್ತೆ ಏನ ರಕ್ಷಿತ್ ಶೆಟ್ಟಿ ಆರ್ನ ಒಂಜಿ ಇತ್ತೆ ಆರ್ ಪಿದೈ ಬಿಗ್ ಬಾಸ್ ಹಿಡಿದು ಪಿದೈ ಬತ್ತೇರು ಪನ್ಪಿನ ವೀಡಿಯೋ ಎಂಕುಲು ಬಾಡಿನ ಒಂದಿನ ಬುಡ್ದು ಒಂಜಿ ದಿನ ಆಯ್ ಬೊಕ್ಕ ಎಂಕುಲು ಒಂಜಿ ವೀಡಿಯೋ ಅಪ್ಲೋಡ್ ಮಾಡ್ತೀನಿ ಐತರು ದುಂಬು ಆರು ಯಾಪ ಪಿದೈ ಬತ್ತೇರಾ ವಿದಿನ್ ಒಂಜಿ 5 minutes ಟಿ ವಿ ಪೂರ ಬೈದ TV9 ಕನ್ನಡ ಐ ಬೊಕ್ಕ ಜಿ ಕನ್ನಡ ನ್ಯೂಸು ಐಟ್ ಪೂರ ಬೈದಂಡ ಅಪ್ಪಾಗ ನಿಕುಲು ಅಕಲೆದಾದ ಪನ್ಪರ್ಬೋದು ಅಕಲೆಗ್ಲ ನಿಕುಲು ಪೋದು ಪನ್ಪರ ನಿಕುಲು ಆ್ಯಕ್ಚುಲಿ ನಿಕುಲು ಪೂರ ಪೋದು ಟಿ ವಿ ತೂಪಾರ ನ್ಯೂಸ್ ತೂಪಾರ ಬಟ್ ನ್ಯೂಸ್ ಇಡ್ತದೆ ನಿಕಲೆ ಪೂರ ಗೊತ್ತಾಪುಂಡು ಸೋಷಿಯಲ್ ಮೀಡಿಯಾಲ ಅಂಚೆನೆ ಆತ ಸೋಷಿಯಲ್ ಮೀಡಿಯಾಲ ಎಂಕಲೆಗ್ದಾಲ ಒಂಜಿ ಕೆಲವೊಂಜಿ ಮಸ್ತ್ ಸೀಕ್ರೆಟ್ ಆಯ್ನ ವಿಷಯ ಎಂಕಲೇ ಗೊತ್ತಾಣ ಎಂಕುಲ ಅವೇನು ಸೋಷಿಯಲ್ ಮೀಡಿಯಾಡ್ ಮಾತಿರೆ ಗೊತ್ತಾವಡು ಬಂದೆ ಎಂಕುಲ್ಲ ನೆತ್ತ ಮಿತ್ತು ವರ್ಕ್ ಮಲ್ತೊಂದಿಪ್ಪುನು. ಸೊ TV9 ಅವತ್ತೆ ನ್ಯೂಸ್ ಚಾನಲ್ ತಕುಲು ದಾದ ಮಲ್ಪಿವ್ರಿ ಎಂಕುಲ್ಲ ಅವೇನೇ ಮಲ್ತಿನ ಕಾಲೆ ಬಟ್ ನಿಕುಲು ನ್ಯೂಸ್ ತಕಲಿಪ್ಪೋದು ನಿಕುಲು ದಾಯಕೇನು ಜರ್ ನಿಕುಲು ಕಾಲಿ ಒಂದು ಪೂರ ನ್ಯೂಸ್ ಒಂದು ಪೂರ ನಿಕುಲು TRP ಪಾಡುನು ನಿಕಲೆ ಕಾಸಾವಡು ಬಂದು ನಿಕುಲು ಪಾಡುನು ಬಂದು ನಿಕುಲು ಪೋದು ನ್ಯೂಸ್ ಚಾನಲ್ಗೆ ನೋಡು ಫಸ್ಟ್ ಅದು ಎಂಕುಲು ಬೊಕ್ಕ ಅಪ್ಲೋಡ್ ಮಲ್ತೀನಿ ಯೂಟ್ಯೂಬ್ಡು ನಿಕುಲು ಪೋದು ಫಸ್ಟ್ ನ್ಯೂಸ್ ಚಾನಲ್ ಪೂರ ವಿಚಾರ ಕೊಡು ಅದು ಒಡೆ ಮೊಟ್ಟೆ ಪಂಡ ಅದು ಪಿದಾಯ್ ಬರ್ಪಿನೇ ತಡ ಯಾನ್ ತೊಗೊಂಡೆತ್ತೆ ನ್ಯೂಸು ಪಿದಾಯ್ ಬರ್ಪಿನೇ ತಡ 5 minutes TV9 ಬೈದಾತ 6 ಇಂಚ ಪಿದಾಯ್ ಬತ್ತೇರು ಒಂಜಿ ತುಳುನಾಡ್ದ ಪೊಣ್ಣಾಗ ಒಂದೇನು ಅವಮಾನ ಮಲ್ತಿನ ಬಿಗ್ ಬಾಸ್ ದಕ್ಕುಲು ಅಂಚೆ ಇಂಚ ಪಂದು ಪೂರ ಪಾಡ್ದೆ. ಆ್ಯಕ್ಚುಲಿ ಬಗ್ಗೆ ಎಂಕೊಂಜಿ ಕಮೆಂಟ್ ಬೈದಿತ್ತಂಡು ಆ್ಯಕ್ಚುಲಿ ಒಂಜಿ ಯೂಟ್ಯೂಬರ್ ಬೇಸ್ ಅದು ಪೋತೀನಿ ಐಕ್ಲ ತುಳುನಾಡುಗ್ಲ ದಾಯಕ್ ಒಂಜಿ ಮಿಕ್ಸ್ ಮಲ್ತೊಂದುಲ್ಲಾರ ಪಂದ ಆರು ಯೂಟ್ಯೂಬ್ದ ಬೇಸ್ಡೇ ಪೋದಿಪ್ಪರಿ ಯಾವ ಆಂಡ ಆರ್ನ ಯೂಟ್ಯೂಬ್ ಚಾನಲ್ ಏನ ತುಳು ಲ್ಯಾಂಗ್ವೇಜ್ ತುಳು ಬಂಡ ನಮ್ಮ ತುಳುನಾಡೇ ಬರ್ಕೊಂಡು ಆರು ಪೋತಿನ್ಲ ತುಳುನಾಡು ಯಾರು ಬಾಂಬೆದ ಪೊಣ್ಣು ಬಂದು ಆರೇನು ಪೋದು ಅವ್ಳು ಸೆಲೆಕ್ಟ್ ಮಲ್ತಿನತ್ತ ಬಿಗ್ ಬಾಸ್ ಆರು ತುಳು ಲ್ಯಾಂಗ್ವೇಜ್ ತುಳುನಾಡು ಹಿಡಿತು ವೀಡಿಯೋ ಮಲ್ತೊಂದಿಲ್ಲ ರೈಟ್ ಆರ್ ಫೇಮಸ್ ಆಯ್ಯಾರು ಬಂದು ಆರೇನು ಬಿಗ್ ಬಾಸ್ ಎಲ್ಲ ಇದೆ. ಸೊ ನಮ್ಮ ಬೊಕ್ಕೊಂಜಿ ಪನ್ನೊಂಡೈತೆ ಅವಳು ಇತ್ತಿನ ಆತ್ ಕಂಟೆಸ್ಟೆಂಟ್ ತುಳುನಾಡು ಬೈಟಿನ ಪೊಣ್ಣು ಬಂದು ನಮ್ಮ ರಕ್ಷಿತ ಹೊಡ್ತಿ. ಸೊ ಅಂಚದು ನಮ್ಮ ಆರೇನು ಆರು ಬಾಂಬೆದ ರಕ್ಷಿತ ಶೆಟ್ಟಿ ಪನ್ಪಿನ ನಮ್ಮ ತುಳುನಾಡದ ರಕ್ಷಿತ ಶೆಟ್ಟಿ ಅಂದೇ ಪನೋಡು ನಮ್ಮ ಮಾತಿರ್ಲ. ಸೊ TV ಇಡ್ಲ ಪೂರ ನ್ಯೂಸ್ ಅಂಚೆನೆ ಕೊರೊಂದುಲ್ಲೇರು ಬಿಗ್ ಬಾಸ್ ಹಿಡ್ದು ತುಳುನಾಡದ ಪೊಣ್ಣಾಗ ರಕ್ಷಿತ ಶೆಟ್ಟಿ ಕರಾವಳಿ ಕ್ವೀನ್ ರಕ್ಷಿತ ಶೆಟ್ಟಿಗೆ ಮೋಸ ಆವೊಂದುಂಡು ಬಟ್ ನಿಕುಲು ಅಕ್ಕಲಿ ಪೂರ ದಾಯ ಕ್ವಶನ್ಗೆ ಏನೊಂದಿದ್ದಾರೆ ಎಂಕುಲೊಂಜಿ ಇದು TV ದಕ್ಕುಲ ಅವಡು ಏರಣ್ಣ ಇಂಚ ಮಲ್ತೇರ ಎಂಕುಲು ಆ್ಯಕ್ಚುಲಿ ದಾಯಿಗೆ ಮಲ್ತೊಂದಿಪ್ಪುನು ಎಂಕುಲು ಇತ್ತ ರೀಸೆಂಟ್ ಪಾಡ್ದಿನ ಒಂಜಿ ವೀಡಿಯೋಡು ಎಂಕುಲು ವೀಡಿಯೋಡು ದಾದ ಮಲ್ತ ಎಂಕುಲು ಆ್ಯಕ್ಚುಲಿ ಆ ವೀಡಿಯೋಡು ಇತ್ತಜಿ ಮೊಕುಲು ವೈಶು ಬೊಕ್ಕ ವಿನೀಶ್ ಇರುವೇರು ರಕ್ಷಿತ ಶೆಟ್ಟಿಲ ಪಡುಬಿದ್ದಿದ್ದಾರೆ ಆಯ್ನ ಥರ. ಸೊ ಎಂಕಲ್ನ ಪಡುಬಿದ್ರಿ ದಕ್ಕಲೆ ಸೊ ಎಂಕಲ್ನ ಊರುಡು ಬಾಕಿದ ಪೂರ ಬುಡ್ಕ ನಮ್ಮ ಉಡುಪಿ ಕುಡ್ಲ ಅವು ಪೂರ ದೂರ ಅಂಡ್ ಆ ರೀತಿ ಮೂಲ ಆರ್ನ ಪಡುಬಿದ್ರಿ. ಸೊ ಪಡುಬಿದ್ರೆ ನಮ್ಮ ಊರುಡು ಆರ್ನ ಬಗ್ಗೆ ದಾದ ಒಪಿನಿಯನ್ ಉಂಡು ಬಂದು ತೆರಿಯೊಮ್ಮಿನ ಅವೊಂಜಿ ಸುರುಟ್ ಮಲ್ಪನೊಂಜಿ ಬೇಲೆ ದಾಯಪಂಡ ಪಿದಾಯ್ ದಕ್ಕುಲು ಏನು ಚೇನ್ವೇರ್ ದಾದ ಗೊತ್ತಿಜಿ ನಮ್ಮ ಇಲ್ಲ ದಕ್ಕುಲೇ ನಮ್ಮ ಸರಿ ಅರ್ಥ ಮಂತೊಂಜಿಡ ಅಂಚೆನೆ ಪಿದಾಯ್ ಊರು ದಕ್ಕುಲು ದಾದ ಏನ್ವೇರ್ ದಾದ ಅರ್ಥ ಮಂತೊಂದೇರು ಗೊತ್ತಿಜಿ ನಮ್ಮ ಊರುಡು ದಾದ ಉಂಡು ಆರ್ ನಮಿತ ಅಭಿಪ್ರಾಯ ಪನ್ಪಿನವೇನು ಸೋಷಿಯಲ್ ಮೀಡಿಯಾಡ್ ಇಡೀ ಕರ್ನಾಟಕ ತೆರಿಪವಡು ಪನ್ಪಿನ ಒಂಜಿ ಉದ್ದೇಶಡ್ ಎಂಕುಲು ಆ ವೀಡಿಯೋ ಮಲ್ದಿ ಅವು ಐಕ್ ಬೋಡಾದ ಎಂಕುಲು ಕನ್ನಡಡ್ಲ ಮಲ್ದಿನ ಐಕ್ ವ್ಯೂಸ್ಗೂ ಬೋಡಾದ ಅತ್ತ. ಸೊ ಎಂಕಲ್ನ ಪಡುಬಿದ್ರೆಡ್ ಸುಮಾರು ಜನಟ ಎಂಕುಲು ವಿಚಾರ್ತ ಸುಮಾರು ಜನಟ ಲೈವ್ಡೆ ಎಂಕುಲು ಪಾತೆರಿ ಅಲ್ಪ. ಸೊ ಅಕಲ್ನ ಪೂರ ಅಭಿಪ್ರಾಯ ಪೂರ ಭಾರಿ ಎಡ್ಡೆ ಉಂಡು ಅವ್ಲ ಐಟ್ಲ ಪೂರಕ್ಕುಲ್ಲ ಮಸ್ತ್ ಜನ ಪನ್ನಿ ಏನ ತುಳುನಾಡ್ದ ಪೊಣ್ಣು ನಮ್ಮ ತುಳುವೇರೆ ಪೂರ ಸಪೋರ್ಟ್ ಮಲ್ಪೋಡು ನಮ್ಮ ತುಳುವೇರ ಆಯ್ನ ಆ ಥರ ನಮ್ಮ ತುಳುನಾಡ್ದ ಒಂಜಿ ಪೊಣ್ಣಾಗ ನಮ್ಮ ಸಪೋರ್ಟ್ ಮಲ್ಪೋಡು ಪಂದು ಪೂರ ಸುಮಾರು ಜನ ಎಡೆಡ್ಡೆ ಕಮೆಂಟ್ಸ್ ಕೊಡ್ತಾರೆ. ಬಟ್ ಎಂಕ್ ಬ್ಯಾಡ್ ಕಮೆಂಟ್ಸ್ ಪೂರ ಬೈತಿನೇ ಇಂಚ ಯೂಟ್ಯೂಬ್ಡೆ ಕಮೆಂಟ್ಸ್ ಪೂರ ಬುಡ್ಚನ್ನ ಬರೊಂದುಂಡು ಒರಿ ಐಟ್ಗೆ ಏನೊಂದುಲ್ಲೆ ಒರಿ ಆ್ಯಕ್ಚುಲಿ ಆಯಗ ಒಂಚೂರು ಮರಳು ಬತ್ತಿ ಲೆಕ್ಕ ಒರಿ ಪಾತಿರೊಂದುಲ್ಲೆ ಆಯ್ನ ಎಂಕ್ ದಾದನ್ ಗೊತ್ತಿಜಿ ಫೇಕ್ ಅಕೌಂಟ್ ಕ್ರಿಯೇಟ್ ಮಲ್ತದ ಪೂರ ಪಾತಿರೊಂದುಲ್ಲೇರು ಐಟ್ ಒರಿ ಮಾತ್ರ ಒಂಚೂರು ಪಂಡ
ಒಂಜಿ ದಾಲ ಒಂಜಿ ಎಂಕುಲು ಯೂಟ್ಯೂಬರ್ಸ್ ಎಂಕುಲು ಒಂಜಿ ವಿಡಿಯೋ ಮಲ್ತದು ಅವೇನು ಸೋಷಿಯಲ್ ಮೀಡಿಯಾ ಕೊರಡು ಪಂಡ ಐತ ಮಿತ್ತ್ ಏತ್ ವರ್ಕ್ ಮಲ್ಪುವ ಐಟ್ ಏತ್ ಬಂಗ ಉಂಡು ಅವು ಎಂಕಲೆ ಮಾತ್ರ ಗೊತ್ತಿಪ್ಪುನು ದಾಯೆ ಪಂಡ ಬೇತೆ ಆಕಲೆಗ್ ಏರೆಗ್ಲ ಆತ ಐಡಿಯಾ ಇಪ್ಪುಜಿ. ಸೊ ಎಂಕುಲು ಒಂಜಿ ಆ ದೊಂಬುಡು ಪೋದು ಆತು ಜನಟ ಎನ್ಕ್ವೈರಿ ಮಲ್ತೊಂದು ಐಟ್ಲ ಕೆಲವೇರು ನಿಕಲೆಗೆ ಯಾನ್ ಕ್ಲಿಯರ್ ಆಯಿನ ವೀಡಿಯೋ ಪೂರ ತೋಪಜ್ಜಿ ಕೆಲವೇರು ಐಟ್ ನೆರ್ಪೇರು ಕೆಲವೇರು ಒಂಚೂರು ಒಂದು ಮಲ್ಪುವೆರು. ಸೊ ಎಂಕುಲು ಅವೆನ್ ಪೂರ ಸೈಸೊಂದು ಎಂಕುಲು ಮಾತಾಡಲ್ಲ ಒಂಜಿ ವಿಚಾರತದ ಏರೆಗೋಸ್ಕರ ಎಂಕಲೆಗೋಸ್ಕರನ ಎಂಕುಲು ಐಟ್ ಓಲಾಂಡ್ಲ ಆ ವೀಡಿಯೋಡು ಎಂಕಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕಲ್ನ ಈ ವಿಡಿಯೋನ ಶೇರ್ ಮಲ್ಪಲೆ ಎಂಕಲೇನು ಸಪೋರ್ಟ್ ಮಲ್ಪಲೆ ಎಂಕುಲು ಒಲಾಂಡ್ಲ ಪಂತಾನ ಆ ವೀಡಿಯೋಡು ಆರ್ ಎಲ್ಸ್ ಎಂಕುಲು ಈ ಮೂಜೈಟ್ ಒವಾಂಡ್ಲ ಒಂಜಾಂಡ್ಲ ಪಂತಾನೆ ಎಂಕಲೇನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಂದ್ಲೆ ಎಂಕುಲು ಪಂತಜ ಎಂಕುಲು ಆಲ್ಮೋಸ್ಟ್ ಪೂರ ವೀಡಿಯೋಡ್ಲ ಪನ್ಪ ಎಂಕಲ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ ಬಟ್ ಅವು ಒಂಜಿ ವೀಡಿಯೋಡ್ ಎಂಕುಲು ಪಂತಜ ದಾಯಪಣ ಎಂಗೆ ಗೊತ್ತೇತ ಇಂಚ ಪೂರ ಆಪುಂಡು ಬಂದ ಐಕೆ ಎಂಕುಲು ಪ್ರತಿಯೊಂಜಿ ಕಡೆ ಇಟ್ಲ ಎಂಕಲ್ನ ಪುದರ್ ಓಲ್ಲ ಪನೊನಂದ ರಕ್ಷಿತ ಶೆಟ್ಟಿಗೆ ಸಪೋರ್ಟ್ ಮಲ್ಪುನ ಒಂಜಿ ಉದ್ದೇಶ ಕೆಲವೇರು ಪನೊಂದಿತ್ತಾರೆ ಎಂಕುಲು ಬಿಗ್ ಬಾಸ್ ತೂಪುಜ ಬಂದು ಬಟ್ ಅಕಲ್ಡಲ ಎಂಕುಲು ಪೋದು ನಿಕುಲು ಬಿಗ್ ಬಾಸ್ ತೂಲೆ ಎಂಕಲ ರಕ್ಷಿತ ಶೆಟ್ಟಿ ತುಳುನಾಡ್ದು ಒಂಜಿ ಪೊಣ್ಣುಲ್ಲೋಲು ಆಕಲೆಗೆ ವೋಟಿಂಗ್ ಮಲ್ಪಲೆ ಅರೇನು ಕಡೆ ಮುಟ ಕನ್ಲೆ ಸಪೋರ್ಟ್ ಮಲ್ಪಲೆ ಪಂದು ಪೂರ ಎಂಕುಲು ಆತು ಪೂರ ಒಂಜಿ ಎಡ್ಡೆ ವಿಷಯನ ಕೆಲವು ಬಿಗ್ ಬಾಸ್ ಪೂರ ತೂವೊಂದಿನ ಜನಕುಲ್ಡಲ ಅಕಲ್ನ ಮಂಡೆಗ್ಲ ಅವೇನು ಪಾಡ್ದು ಪೂರ ಎಂಕುಲು ಆ ಒಂಜಿ ವೀಡಿಯೋ ಮಲ್ತೀನಿ ಐಟ್ ಒರಿಕೇನು ಏನ ಪಂಡ ಆ ಒಂಜಿ ಸೆನ್ಸ್ಲೆಸ್ ಟಾಕ್ಸ್ ಪಾತೆರ್ನ ಇದಾದ ಪಂಡ ನಿಕಲೆದಾಯಗ್ ನಿಕಲ್ನ ಇಲ್ಲದ ನಿಕಲೆಗೆ ಬಂದತ್ತೆ ನಿಕ್ ಬಂದೇ ಐ ಮೀನ್ ಅಂಚೆ ಏಕವಚನ ನಡೆ ಪಾತಿರ್ತೀನಿ ಯಾನ ಆ ಕಮೆಂಟಿನ ನಿಕಲೆಗೆ ತೋಪವೆ ತೂಲೆ ನಿಕುಲ್ನ. ಸೊ ಆಯ್ಕೇನು ನಿಕ್ದಾಯಗ್ ನಿನ್ನ ಕುಟುಂಬದಾಲ ಈದಾಯಗ ಆಲ್ನ ಪುದರ್ನ ಗೆತ್ತೊಂದು ಈ ವಿಡಿಯೋ ಮಲ್ಪುನು ನಿಕ್ದಾಯ ಬೋಡು ನಿನ್ನ ದಾದೆತನು ನಿನ್ನ ಕಂಟೆಂಟ್ ತೂವನು ನಿನ್ನ ಫ್ಯಾಮಿಲಿದ ಕಂಟೆಂಟ್ ಈ ಮಲ್ತೋನು ಒಮ್ಮೆ ಏರೆ ಪಾತೆರ್ನು ಒಮ್ಮೆ ಒಂಜಿ ಫೇಕ್ ಅಕೌಂಟ್ ಕ್ರಿಯೇಟ್ ಮಲ್ತದ್ದು ಒಬ್ಬೆ ಒಂಜಿ ಬರ್ತದೆ ಎಂಕಲೆ ಮನ್ಪಿನಿ ಇಂಚಿನ ಸುಮಾರು ಜನ ಎಂಕುಲ್ಲ ಸುಮಾರು ಕಮೆಂಟ್ ಇಂಚಿನ ಬರೋಂದೇ ಇಪ್ಪುಣ ಎಂಕಲೆಗೆ ಐಕ್ ಪೂರ ಎಂಕುಲು ಮಂಡೆ ಬೆಚ್ಚ ಮಲ್ತೊಂದು ಕುಲ್ಲುಂಡ ಓಲ ನಡಪುಂಡ ಬೇಲೆ. ಸೊ ಮಸ್ತ್ ರೂಢಾದ ಪಾತಿರ್ದೆ ಬಟ್ ಅವು ಎಂಕಿ ಏರ್ ಬಂದು ಗೊತ್ತಿಜ್ಜಿ ಅವು ಫೇಕ್ ಯೂಟ್ಯೂಬ್ ಅಕೌಂಟ್ ಇಪ್ಪುನು ಗೂಗಲ್ ಐಡಿಡ್ ಒಂಜಿ ಅಕೌಂಟ್ ಕ್ರಿಯೇಟ್ ಮಲ್ತದ್ದು ಮೆಸೇಜ್ ಮಲ್ತೀನಿ ಏರ್ ಗೊತ್ತಿಜ್ಜಿ ನಮ್ಮ ಮುಟ್ಟದ ಕುಲ್ಲ ಆದಿಪ್ಪರೆ ಇಯ್ಯಾವು ಏರ್ಲ ಎಂಕಲೆ ಆವೊಂದಿನ ಕುಲ್ಲ ಅಚ್ಚು ದೂರದ ಕುಲ್ಲ ಆದಿಪ್ಪರೆ ಇಯ್ಯಾವು ಬಟ್ ಐಕ್ ಪೂರ ಎಂಕುಲು ಕ್ಯಾರ್ ಮಲ್ಪುಜ ಅಕಲೆ ಪೂರ ತೂವರೆತ್ತನ ತೂಲೆ ಇಜ್ಜಿನ ಗೆಟ್ ಲಾಸ್ಟ್ ಪನ್ಪಿನ ಆತೆ ತೂವರೆತ್ತನ ತೂಲೆ ವೀಡಿಯೋ ಇಜ್ಜಿನ ಗೆಟ್ ಲಾಸ್ಟ್ ತೂವೋಡ್ಚಿ ಏರ್ಲ ಎಂಕುಲು ಪಂತಜ ಒಂದು ವೀಡಿಯೋ ತೂಲೆ ನಿಕುಲು ಶೇರ್ ಮಲ್ಪಲೆ ಒಂದೇನು ಸಪೋರ್ಟ್ ಮಲ್ಪಲೆ ಎಂಕುಲು ಏರ್ನಲ್ಲ ಕೈಕಾರ್ ಪತ್ತಜ್ಜ ಎಂಕುಲು ಆ್ಯಕ್ಚುಲಿ ಎಂಕಲ್ನ ಒಂಜಿ ಕ್ಲೋಸ್ ಫ್ರೆಂಡ್ ಒಂಜಿ ಎಂಕಲ್ನ ಆತ್ಮೀಯರು ಒಡೆ ಮುಟ ಪಂಡ ಎಂಕಲೆಗ್ ಒಂಜಿ ಆತು ಬೇಜಾರಂಡು ದಾಯ್ ಪಂಡ ಒಂಜಿ ರಕ್ಷಿತ ಶೆಟ್ಟಿ ಆ ಒಂಜಿ ಇಲ್ಲದ ಉಲಾಯ್ ಬನ್ನಗಾರ ಪಾಪ ಮಾತೆರ್ಲ ಅಕಲ್ನ ಪಾಡು ಪಾತೆರದಿಲ್ಲ ಪಾಪ ಆರಿನ ಒಂಜಿ ಪಾತೆರ್ರ ಏರ್ಲ ಜಾರ ಪಾಪ ಪೋ ಸೈಡ್ ಎಂಕಲೆಗ್ ಅವೆಂತದ್ದು ಬೇಜಾರಂಡು ಅಯ್ಯೋ ದಾಯ್ ಪಂಡ ನಿಕುಲ್ ಪೂರ ವೀಡಿಯೋ ತೂದಿಪ್ಪರಿ ಅವು ಎಂಕುಲು ದಿನಾಲ ಆರೇನು ಲೈವ್ ತೂವೊಂದಿತ್ತಿನಕುಲು ಇಲ್ಲಡೆ. ಸೊ ಅಂಚ ಎಂಕಲೆ ಮಸ್ತ್ ಫೀಲ್ ಆಂಡೆ ಎಂಕುಲು ಒಂಜಿ ಆ ಒಂಜಿ ಭಾವನೆಡು ನಮ್ಮ ಊರ್ದ ಪೊಣ್ಣು ನಮ್ಮ ಒಂಜಿ ಯೂಟ್ಯೂಬರ್ ಆದ ನಮ್ಮ ಬೇಲೆ ನಮ್ಮ ಮಲ್ಪೊಡು ನಮ್ಮ ಒಂಜಿ ಯೂಟ್ಯೂಬರ್ ಆದ ನಮ್ಮ ಎರೇರ್ನ ಪೂರ ವೀಡಿಯೋ ಮಲ್ಪುವ ಅರೆಗೋಸ್ಕರ ಬಂದು ನಮ್ಮ ಒಂಜಿ ವೀಡಿಯೋ ಮಲ್ಪಗ ಬಂದು ಎಂಕಲ್ನ ಒಂಜಿ ಆ ಭಾವನೆಡು ಎಂಕುಲು ವೀಡಿಯೋ ಮಲ್ದೀನಿ. ಸೊ ಐಕ್ ಇಂಚಿನ ಬೊಡ್ಚನ್ ನಕುಲು ಪೂರ ತೂವರೆ ಎಜ್ಜಿಡ ತೂಡ್ಚಿ ನಿಕುಲು ಅವು ಬಡ್ದು ಪಾಪ ಎರ ಒಂಜಿ 10 ಜನಕ್ಕೊಂದು ವೀಡಿಯೋ ಯೂಸ್ ಆಪುಡು ಅಂಚಿನಕಲ್ನ ಮಂಡೆಗ್ಲ ನಿಕುಲು ಒಂಜಿ ನೆಗೆಟಿವ್ ಕಮೆಂಟ್ ಪಾಡ್ದು ಅಂಚಿನಕಲ್ನ ಮಂಡೆಗ್ಲ ನಿಕುಲು ನೆಗೆಟಿವ್ನೆಸ್ ತುಂಬವನಂತೂ ಬೊಡ್ಚಿ ನಿಕುಲು ತೂಪಿನೇ ಬೊಡ್ಚೆ ಆತ್ಪಂಗು ಆಯ್ ಆ್ಯಕ್ಚುಲಿ ಕಮೆಂಟ್ ದಾದ ಪಾಡ್ತಿ ಮಂಡ ಆಯ್ ಮಲ್ಟಿ ಕ್ಲಿಕ್ ಪಂದ ಆಯನ ಐಡಿ ಇಪ್ಪುನು ಐಡ್ ದಾದ ಪಂಡ ನಿಕ್ ದಾದ ಮಾರೆ ರಕ್ಷಿತನ ವಿಷಯ ಪೊಕ್ಕಡೆ ನಿನ್ನ ದಾದ ಲಾಗ್ ಮಲ್ಪರೆ ಅವು ಮಲ್ಪು ಪೊಕ್ಕಡೆ ಆಲ್ನ ಪುದರ್ ಪಂದ ನಿಕ್ದಾಯಗಿಯ ನಿನ್ನ ಫ್ಯಾಮಿಲಿಯ ಅತ್ತತ ನಿನ್ನ ತೂಲ ಪೊಕ್ಕಡೆ ಆಲ್ನ ಪುದರ್ ಪುರ ಪನೋಡ್ಚಿ ಗೊತ್ತಾಂಡ ಒಂದು ಪರ್ಪಿನ ಏನ ರಕ್ಷಿತ ಶೆಟ್ಟಿನ ಅದಲ್ಲ ಹಸ್ಬೆಂಡ ಅಥವಾ ರಕ್ಷಿತ ಶೆಟ್ಟಿನ ಇಲ್ಲದ ಕುಲೆ ಏನಟ ಎಡ್ಡೆಡು ಪಾತೆರುವೇರು ಅಕಲ್ ಪೂರ ಅಲ್ಲ ಒಂಜಿ ಅಕಲೆಗೆ ಪೂರ ಖುಷಿ ಆದಿಪ್ಪು ಎನ್ನ ವೀಡಿಯೋ ಒಂದು ತೂದು ಅಯ್ಯೋ ಪಾಪ ಒಂಜಿ ಎಂಕಲ್ನ ಇಲ್ಲದ ಪೊಣ್ಣಾಗ ಒಂಜಿ ಪಾಪ ಮೊಕಲ್ ಪೂರ ಈತ್ ಬಂಗ ಬಿಡೊಂದುಲ್ಲೇರು ಜನಕುಲು ಅಭಿಮಾನಿಲು ಆವಡ್ ರಕ್ಷಿತ ಶೆಟ್ಟಿನ ಗುರ್ತದಕುಲು ಆವಡ್ ಎಂಕುಲು ಫ್ರೆಂಡ್ಸ್ ಆವಡ್ ಎಂಕುಲು ಪೂರ ಈತ್ ರಕ್ಷಿತ ಶೆಟ್ಟಿಗೋಸ್ಕರ ಬಂಗ ಬಿಡೊಂದುಲ್ಲ ಬಂದು ಅಕಲೆಗೆ ಖುಷಿ ಆವು ಬೇರ ಒಂಜಿ ಬತ್ತದ ಸೆನ್ಸ್ಲೆಸ್ ಟಾಕ್ಸ್ ಪೂರ ಪಾತಿರೊಂದಿಪ್ಪುನು ನಾರಕ್ಕವಲ್ಲ ಇಂಚಿನಕುಲು ಪೂರ ಪೊಕ್ಕಡೆ ಇಂಚಿನಕಲೆ ಪೂರ ಸೋಷಿಯಲ್ ಮೀಡಿಯಾ ಪೊಕ್ಕಡೆ ಒಂಜಿ ಯೂಸ್ ಒಂದಿಜ್ಜಿ ಯೂಸ್ಲೆಸ್ ಆವೊಂದುಂಡು ಮಕ್ಕಳೇ ಪೂರ ಇಂಚಿನಕಲೆಗೆ. ಸೊ ಅಂಚೆ ಪಂದ್ ಬೊಕ್ಕ ಕೆಲವೇರು ಪೂರ ಕೆಲವೇರು ಸುಮಾರು ಜನ ಒಂಜಿ 10-15 ಕಮೆಂಟ್ ಮಾಡ್ದಾರೆ ಅದಾದ ಪಂಡ ಕಾಸ್ ಮಲ್ಪರೆ ಗಾವಡ್ ಒಂದು ಮಲ್ಪರೆ ಅವು ಮಲ್ಪರೆ ಈತ ದಿನ ಸುದ್ದಿ ಇತ್ತಜಿ ಆ ದಿನ ಅಂಚಿನಕಲೆ ಪೂರ ಯಾನೊಂಜಿ ಪಾತೆರೆ ಪನ್ಪಿನಿ ಈತ ದಿನ ನಿಕುಲು ಪೂರ ಒಂಜಿ ರಕ್ಷಿತ ಶೆಟ್ಟಿನ ಟ್ರೋಲ್ ಮಲ್ತೊಂದಿತ್ತೇರು ಎತ್ತೋ ಜನ ಟ್ರೋಲ್ ಮಲ್ತದ್ದು ಬದುಕೊಂದಿತ್ತೇರು
ಆರ್ನ ಒಂಜಿ ಪುದರ್ ಆರ್ನ ಒಂಜಿ ಫೋಟೋ ಆರ್ನ ಒಂಜಿ ವೀಡಿಯೋನ್ ಪಸೊಂದು ಏದೋ ಜನ ಟ್ರೋಲ್ ಮಲ್ತದ್ದು ಬದುಕೊಂದಿತ್ತೇರು ಅಂಚಿನಕಲ್ನ ಟ್ರೋಲಿಂಗನ್ ಪೂರ ನಿಕುಲ್ ತೂದು ಯಾಪಾಂಡ್ಲ ಪೂದ ಆ ಟ್ರೋಲ್ ಪೇಜಿಗೆ ಪೋದು ನಿಕುಲ್ ಕಮೆಂಟ್ ಮಲ್ದಾರ ಇಜ್ಜಿ ರಕ್ಷಿತ ಶೆಟ್ಟಿ ಬಾರಿ ಎಡ್ಡೆತ್ತಿನಾರು ಇಜ್ಜಿ ಯಾರನ್ನ ಬಗ್ಗೆ ಇಂಚ ಟ್ರೋಲ್ ಮಲ್ಪರೆ ಬಲ್ಲಿ ನಿಕುಲು ಪಂದ್ ಎರಾಣ್ಲ ಪೋದೊಂಜಿ ಕಮೆಂಟ್ ಮಲ್ದಾರ ಇತ್ತ ಮಲ್ಲ ಮಲ್ಲ ಆ್ಯಕ್ಚುಲಿ ಭಾಷಣ ಕೊರ್ಪಿನಕುಲ್ ಪೂರ ಎರಾಣ್ಲ ಪೋದ ಇಂಚಿನ ಒಂಜಿ ಎಡ್ಡೆ ಬೆಲೆ ಏರ್ಲ ಮಲ್ದಾರ ಅಟ್ಲೀಸ್ಟ್ ಆ ಬುಡ್ಕ ಎಂಕುಲ್ ಮಲ್ಪುಜ ವೀಡಿಯೋ ನಿಕಲೆಗುಂಡ ತಾಕತ್ತಿತ್ತಂಡ ನಿಕಲೆಗೆ ಅವು ತಾಕತ್ತುಂಡ ನಿಕುಲ್ ಪೂರ ರಕ್ಷಿತ ಶೆಟ್ಟಿನ ಸಪೋರ್ಟ್ ಮಲ್ಪೋರದ ಏರ್ ಪೂರ ಎಂಕ್ ನಿಕುಲ್ ಕಾಸುಗೋಸ್ಕರ ಮಲ್ಪುನು ನಿಕುಲು ವ್ಯೂಸ್ಗೋಸ್ಕರ ಮಲ್ಪುನು ಬಂದು ಏರ್ ಪೂರ ಅಂಚೆ ಪಂತ ಇರ್ತಲ್ಲ ಯಾ ನಕಲೆಗೆ ಪೂರ ಒಂಜಿ ಡೈರೆಕ್ಟ್ ಅದಕ್ಕೆ ಏನು ಓಕೆ ಎಂಕುಲ್ ಮಲ್ಪುಜ ಎಂಕುಲ್ ಮಲ್ತಂಡ ಅವಿತ ತಪ್ಪಾಪುನು ದಾದ ಪಂಡ ಎಂಕುಲ್ ಕಾಸುಗೋಸ್ಕರ ಮಲ್ಪುನು ಎಂಕುಲ್ ವ್ಯೂಸ್ಗೋಸ್ಕರ ಮಲ್ಪುನು ಬಂದು ಇಂಚೆ ಪೂರ ಬೊರ್ಚಾನ್ನ ಪನಂಬರ್ ಬರತ್ತ ಓಕೆ ಎಂಕುಲ್ ಮಲ್ಪುಜ ನಿಕುಲ್ ದಾದನ್ನ ಸಪೋರ್ಟ್ ಮಲ್ಪಲೆ ಬಾಯಿ ಹಿಡ್ಕುಲೊಂದು ಎಂಕುಲ್ ರಕ್ಷಿತ ಶೆಟ್ಟಿನ ಫ್ಯಾನ್ ಫಾಲೋವರ್ಸ್ ಎಂಕುಲ್ ರಕ್ಷಿತ ಶೆಟ್ಟಿನ ಫ್ಯಾನ್ಸ್ ಅಭಿಮಾನಿಗಳು ಪಂಡ್ರೆ ಮಾತೆಲ್ಲ ಬಂದ್ಪೇರು ಯಾನ್ ಪೋದು ಒರಿಯಾಗ ಎರಡಲ್ಲಿ ಒರಿಯಾಡ ಪೋದು ಈ ರಕ್ಷಿತ ಶೆಟ್ಟಿನ ಫ್ಯಾನ್ಸ್ ಪನ್ಪನಾವ ಯಾನ್ ಪೋದು ನಿಕ್ ಪನ್ಪೆ ಅನ್ ಪಂದ್ ಯಾನ್ ಪನ್ಪ ಇಡಲ್ಲ ಆಯಲ್ಲ ಪನ್ಪಿ ಯಾನ್ ಅಂದ್ ಯಾನ್ ರಕ್ಷಿತ ಶೆಟ್ಟಿನ ಅಭಿಮಾನಿ ಪಂದ್ ನಿಜವಾದ ಜತದ ಬೇಲೆ ಮಲ್ಪುನಾಯನೆ ನಿಜವಾಯಿನ ಅಭಿಮಾನಿ ರಕ್ಷಿತ ಶೆಟ್ಟಿ ಮಸ್ತ್ ಎಲ್ಲಿ ಎಂಕಲ್ ಹಿಡ್ದು ಯಾನ್ ಐಕೆ ಇನಿಕ್ಲ ರಕ್ಷಿತ ಶೆಟ್ಟಿ ಪಂದ್ ಅರೇನ್ ಬಲದಿ ಪೋಲದಿ ಬಂದು ಯಾನ್ ಪನೊಂದಿಜ್ಜಿ ಯಾನ್ ಐಕೆ ಇನಿಕ್ಲ ಅರೆ ರೆಸ್ಪೆಕ್ಟ್ ಕೊಡ್ಪಾತಿರ್ನು ದಯಪಂಡ ಯಾನ್ ಅರೇನ್ ಫ್ರೆಂಡ್ ಲೆಕ್ಕ ತುಜ್ಜಿ ಯಾನೊಂಜಾರ್ನ ಅಭಿಮಾನಿ ಯಾನ್ಲ ಎಂಕುಲಿತ ಯೂಟ್ಯೂಬರ್ ಆದಿಪ್ಪರಿಯವು ಬಟ್ ಎಂಕಲೇನು ಯೂಟ್ಯೂಬರ್ ಆವರೆಗೆ ಸಪೋರ್ಟ್ ಮಲ್ದಿನೇ ರಕ್ಷಿತ ಶೆಟ್ಟಿ ಯಾನ್ ಅಂಚ ಪಂದ ಆರ್ನ ಪುದರ್ ಪತ್ತೊಂದು ಯಾನ್ ಮಿತ್ತು ಬತ್ತೆ ಪಂದು ಯಾನ್ ಲಾಸ್ಟ್ ಟೈಮ್ ಸುಮಾರು ಜನ ಪಂದಿತ್ತೇರು ರಕ್ಷಿತ ಶೆಟ್ಟಿನ ಪುದರ್ ಪತ್ತೊಂದು ಮಿತ್ತು ಬತ್ತೀನಿ ಅಂದ್ ರಕ್ಷಿತ ಶೆಟ್ಟಿನ ಪುದರ್ ಪತ್ತೊಂದು ಆರೊಂಜಿ ಎಂಕಲ್ ನೋಡ್ರಿ ರಡ್ ಮೂಜಿ ವೀಡಿಯೋಡ್ ಬತ್ತೇರು ಬಿಡುಂಡ ಬೊಕ ಎಂಕುಲ್ ಆ ವೀಡಿಯೋಡ್ಲ ರಕ್ಷಿತ ಶೆಟ್ಟಿನ ಪುದರ್ ಗೆತ್ತದ ಎಂಕುಲ್ ಕಂಟೆಂಟೇ ಮಲ್ತಂದಿಚ್ಚೆ ಎಂಕುಲ್ ಎಂಕಲ್ನ ಪಾಟಿಗೆ ಒಂಜಿ ಓನ್ ಕಂಟೆಂಟ್ ಎಂಕುಲ್ ಮಲ್ತೊಂದಿಲ್ಲ ಎಂಕುಲು ಪ್ರತಿಯೊಂಜಿ ಕಂಟೆಂಟ್ಗಳು ಎಂಕುಲು ರಕ್ಷಿತ ಶೆಟ್ಟಿನ ಪುದರ್ ಬತ್ತೊಂದಾವಡ್ ಆರ್ನ ಒಂಜಿ ಐಡಿನ ಟ್ಯಾಗ್ ಮಲ್ತೊಂದಾವಡ್ ಅತ್ತ ಆರ್ನ ವೀಡಿಯೋಸುಡು ಎಂಕಲ್ನ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ಲೆ ಪಂದ ಆರ್ಡ ಪನ್ಪಿನವಡ್ ಅಂಚಿನ ಅವ್ಲು ಎಂಕುಲು ಮಲ್ತೊಂದಿಜ್ಜ ಆರೊಂಜಿ ಸ್ಟಾರ್ಟಿಂಗ್ ಒಂಜಿ ರಡ್ ಮೂಜಿ ವೀಡಿಯೋಗೆ ಬತ್ತೇರು ಆರ್ದಾಯೆ ಬತ್ತೇರು ಎಂಕಲೆಗೆ ಆ್ಯಕ್ಚುಲಿ ಲಾಗ್ ಬಂಡದಾದ ವೀಡಿಯೋಡ್ ಪಾತೆರುನ್ ಪಂಡದಾದ ಎಡಿಟಿಂಗ್ ಪಂಡದಾದ ಎಂಕಲಿದಲ್ಲ ಆತ ಐಡಿಯಾ ಇಜ್ಜಿನ ಎತ್ತ ಪುರ ಸೊ ಇತ್ತೆ ಸಡನ್ ಆದ ಒಂಜಿ ಬತ್ತದ ವೀಡಿಯೋಡ್ ಪೂರ ಪಾತೆರೋಡ್ ಪಂಡ ಏತ್ ಜನಕ್ಕೆ ನಾಚಿಗೆ ಆಪಿಜಿ ಅಂಚೆನೆ ಎಂಕುಲ್ಲ ಎತ್ತೀನಿ ಅಂಚಾದಿಪ್ಪನಗ ರಡ್ ಮೂಜಿ ವೀಡಿಯೋ ಬತ್ತ ಸಪೋರ್ಟ್ ಮಲ್ದೇರು ಎಂಕಲೇನು ಎಂಕುಲ್ ಅವೇನು ಯಾಪಲ ಮದ ಪೂಜ ಅಂಚ ಪಂದು ಅರೆಡ್ದೆ ಮಾತಲ್ಲ ಪಂದು ಅವು ಪನ್ಪಿನ ಪನ್ಪಿನ ಪಾತೆರಾಗಿ ಯಾನ್ ಒಪ್ಪುಜಿ ದಾಯಪಂಡ ಎಂಕುಲು ಬೇತೆ ವಾ ವೀಡಿಯೋಡ್ಲ ಎಂಕುಲು ಇನಿಕದಲ್ಲ ಒಂಜಿ 250-300 ವೀಡಿಯೋಸ್ ಕಂಪ್ಲೀಟ್ ಮಲ್ದ ರಡ್ ಮೂಜಿ ವೀಡಿಯೋ ಬುಡುಂಡ ಬಾಕಿದ ಈತ್ ವೀಡಿಯೋಡ್ ಎಂಕುಲು ವಾ ವೀಡಿಯೋಡ್ಲ ರಕ್ಷಿತ ಶೆಟ್ಟಿನ ಪುದರ್ಗೆ ಇಚ್ಛೆ ಎಂಕುಲು ಸೊ ಎಂಕುಲು ಒಂಜಿ ಆರ್ನ ಒಂಜಿ ಆರೆಗೆ ಒಂಜಿ ಅನ್ಯಾಯ ಆತಂಡು ಅಂದ್ ಆರೆನಂಚ ಒಂಜಿ ವೇಳೆತೆ ಆರೆನ್ ಅಂದ್ ರಿಯಲ್ ಆದ್ಲ ಆರೆನ್ ಪಿದಯೇ ಪಾಡಿಯರ್ ಬಂದಾಂಡ ರಿಯಲಿ ಅವು ಅನ್ಯಾಯ ಅವು ಆರೆಗೆ ಮಲ್ಪುನು ಐತ ಪರವಾದ ಎಂಕಲ್ನ ಒಂಜಿ ಎಲ್ಲಿಯ ಹೋರಾಟ ಆತೆ ಒಂಜಿ ರೋಡು ಜತದು ರೋಡು ಆರ್ನ ಅಭಿಮಾನಿಲ್ಡ ಎಂಕಲ್ನ ಊರುಡು ಇಡೀ ಆರ್ನ ಫ್ಯಾನ್ಸೇ ಇಪ್ಪುನು ಸೊ ಅಕಲ್ನ ಪೂರ ಅಭಿಪ್ರಾಯ ಎಂಚ ಉಂಡು ಬಂದು ತೆರಿಯೊಮ್ಮೆ ಒಂಜಿ ಎಂಕಲ್ನ ಎಲ್ಲೇ ಪ್ರಯತ್ನ ಸೊ ಅವೇನು ನಿಕಲೆಗೆ ಆಪುಂಡ ಸಪೋರ್ಟ್ ಮಲ್ಪಲೆ ಅವು ಬಿಡ್ದು ಅವೇನು ಇಜ್ಜಿ ಅವು ಅಂಚತ್ತು ನಿಕುಲು ಅಂಚೆಗೆ ಮಲ್ಪುನು ನಿಕುಲು ನೆಕ್ ಮಲ್ಪುನು ಇಂಚ ಪಾತೆರೆ ಬಂದು 4 ಜನ ಇಪ್ಪೇರು ಆಂಡ ಈ ಸತಿ ಅವು 4 ಜನ ಒಂಚೂರು ಜಾಸ್ತಿ ಅದ್ರ ಐಕ್ಯಾನ ಈ ವಿಡಿಯೋ ಮಲ್ತದ್ದು ಇಪ್ಪುನು ಬೇತ ದಿನಲ್ಲ ಪೂರ 4 ಜನ ಇಪ್ಪೇರು ಇಂಚ ಪನ್ಪಿನಕುಲ್ ಪೂರ ಬಟ್ ಈ ಸತಿ ಚೂರು ಆ ವಿಡಿಯೋ ಅಕಲೆಗೆ ಐಟ್ ಪೂರ ಕುಲ್ಲ ಪನ್ಪುಜಿಯಾನ ದಾಯಪಂಡ ಕೆಲವೇರಿಗೆ ನಿಜವಾಯಿನ ವಿಷಯ ಅರ್ಥ ಆದಿಪ್ಪ ಅಂತ ಕೆಲವೇರೆ ನಿಜವಾಯಿನ ವಿಷಯ ಇತ್ತೆ ಯಾನ್ ಅರ್ಥ ಮಲ್ಪ ಒಂದು ಪುನೇ ಯಾನ್ ಐಕ್ ಮಂಡ ಕೆಲವೇರೆ ವಿಷಯ ಅರ್ಥ ಆದಿಪ್ಪುಜಿ ಕೆಲವೇರು ಅಂಚನೆ ಎಂದಿಪ್ಪಿರ ಮಕ್ಕಳೆ ಪುರ ಮರ್ಲಿ ಆ ಮಕ್ಕಳು ಪೊಕ್ಕಡೆ ಆಲ್ ಒಂಜಿ ಪುದರ್ಗೆ ಎತ್ತದ ಒಂದು ಮಲ್ಪುನು ಏನ ಕಾಸಿಗೆ ಬೋಡದು ಮಲ್ಪುನು ಪನ್ಪುರ ಕೆಲವೇರು ಪಂದಿಪ್ಪೇರು ಬಟ್ ಅಕಲೆ ಪುರ ಯಾನೊಂಜಿ ಅರ್ಥ ಮಲ್ತದ ಪನೊಂದಿಪ್ಪುನು ನನ್ಲ ನಿಕಲ್ನ ಆ್ಯಕ್ಚುಲಿ ಅಭಿಪ್ರಾಯ ಅಂಚನೆ ಎತ್ತಂಡ ಐಕ್ ಪುರ ಎಂಕುಲು ಜಾಸ್ತಿ ಮಂಡೆಚ್ಚ ಮಲ್ತಂಡ್ರೆ ಒಬ್ಜೆ ಎಂಕಲ್ನ ದಾದೊಂಡು ಸಾಗೊಂದೇ ಇಪ್ಪುನು ಅಂದಿತ್ತ ಒಂಜಿ ರಡ್ ಮೂಜಿ ವೀಡಿಯೋ ರಕ್ಷಿತ ಶೆಟ್ಟಿನ ಮಲ್ತ ಎಂಕುಲು ಇತ್ತ ನೆಕ್ಸ್ಟ್ ಕುಡೊಂದಲ್ಲ ಆರ್ನ ಬಗ್ಗೆ ಟಾಪಿಕ್ ದಿಕ್ಕಿನ ಡೆಫಿನೆಟ್ಲಿ ಎಂಕುಲು ಮಲ್ಪುವ ದಾಯಪಂಡ ಅವು ಎಂಕುಲು ಆರ್ನ ಒಂಜಿ ಕಂಟೆಂಟ್ ಪತ್ತೊಂದು ಮಲ್ಪುನು ಬಂದತ್ತೆ ಎಂಕುಲು ಎಂಕಲ್ನ ಒಂಜಿ ಯೂಟ್ಯೂಬರ್ ಆದ ಎಂಕಲ್ನ ಕೈಟ್ ಆಪಿನ ಒಂದು ಸಪೋರ್ಟ್ ಎಂಕುಲು ಮಲ್ಪೊಡೆ ಸೊ ಎಂಕಲ್ನ ಪ್ರೊಫೆಷನೇ ಯೂಟ್ಯೂಬರ್ ಆಯ್ಬೊಕ್ಕ ಎಂಕುಲು ವೀಡಿಯೋಸ್ ಮಲ್ಪುನಾನೆ ಎಂಕಲ್ನ ಒಂಜಿ ನಿಜವಾಯಿನ ಒಂಜಿ ಒಂದು ಸಪೋರ್ಟ್ ಆರೆಗೆ ಎಂಕುಲು ಕೊರ್ಪಿನ ಸೊ ಎಂಕುಲು ವೀಡಿಯೋದ ಮುಖಾಂತರ ಎಂಕುಲೊಂಜುಲ್ಲ ರಕ್ಷಿತ್ ಶೆಟ್ಟಿಗೆ ಸಪೋರ್ಟರ್ಸ್ ಎಂಕಲ್ನ ಚಾನಲ್ ತೂಪಿನಕುಲ್ಲ ಆರೆಗೆ ಸಪೋರ್ಟ್ ಮಲ್ಪೊಡು ಪನ್ಪಿನ ರೀಸನ್ಗೆ ಎಂಕುಲ ವೀಡಿಯೋಸ್ ಮಲ್ತು ಪಾಡೊಂದು ಇಪ್ಪುನು ಆತೆ ಬುಡುಂಡ ಅಂಚ ಕಾಸು ಮಲ್ಪರೆ ಗೀಸ್ ಮಲ್ಪರೆ ಇತ್ತಂಡ ಐತ ರಕ್ಷಿತ ಶೆಟ್ಟಿನ ಪುದರ್ ಪನಿ ಕೂಡಲೇ ಹಂಗೆ ಕಾಸು ಮಲ್ತೆ ಬಂದಿತ್ತಂಡ ಎಲ್ಲ ಯಾನ್ ಪನ್ಪೆ ಕಿಚ್ಚ ಸುದೀಪ್ ಅಂಚೆ ಎತ್ತೇರು ಕಿಚ್ಚ ಸುದೀಪ್ ನಿಲ್ಲಾಗ ಯಾನ್ ಪೋಯ ಯಾನ್ ದರ್ಶನ್ ಇಲ್ಲ ಪೋಯ ಯಾನ್ ಮೂಲು ರವಿಚಂದ್ರನ್ ಇಲ್ಲ ಪೋಯ ಬಂದ ಅಕ್ಕಲೆಲ್ಲ ಪುದರ್ಗೆ ಅಪ್ಪಗ ಐಟ್ಲೆ ಹೆಂಗೆ ಕಾಸು ಹಾಪುಂಡ ಸೊ ಇತ್ತೆ ಯಾನ್ ಅಪ್ಪಗ ಸುದೀಪ್ನ ಪುದರ್ ಪನಿ ಕೂಡಲೇ ಹೆಂಗೆ ಕಾಸು ಹಾಪುಂಡ ಇತ್ತೆ ಯಾನ್ ರಕ್ಷಿತ ಶೆಟ್ಟಿನ ಪುದರ್ ಪನಿ ಕೂಡಲೇ ಹೆಂಗೆ ಕಾಸು ಹಾಪುಂಡ
ಅಪ್ಪಗೆ ನಾನು ಎಲ್ಲರ ಬೊಕ ಸುದೀಪ್ನ ಒಂಜಿ ಕಂಟೆಂಟ್ ಮಲ್ಪುವೆ, ಶಿವರಾಜ್ ಕುಮಾರ್ನ ಮಲ್ಪುವೆ, ಪೂರ ಫಿಲ್ಮ್ ಆ್ಯಕ್ಟರ್ನ ಅಕಲ್ನ ಮಲ್ಪುವೆ. ದಯಪಂಡ ಅಕಲೆಗ್ ಇತ್ತಿನ ಫಾಲೋವರ್ಸ್ ಏರೆಗ್ಲ ಇಜ್ಜಿ ಫ್ಯಾನ್ಸ್ ಪೂರ. ಸೊ ಅಕಲ್ನ ಫ್ಯಾನ್ಸ್ಲ ಪೂರ ಎಂಕಲ್ನ ತೂಪೆರೆ ಐಟ್ಲ ಎಂಕ್ ಕಾಸು ಆಪುಂಡು ಅಪ್ಪಗ ಆಪುಣ ಅಂಚ ಐಕೊಂಜಿ ಅರ್ಥ ಇಜ್ಜಿ ಅಂಚ ಪಾತೆರ್ನೈಕ್. ಸೊ ಏರ್ನಲ ಮೂಲು ಪುದರ್ ಗೆತಿ ಕೂಡ್ಲೆ ಮೂಲು ಕಾಸು ಆಪುಂಡು ಪಂಡ ಐಕೊಂಜಿ ಅರ್ಥನೇ ಇಜ್ಜಿ. ಸೊ ನೆಟ್ ಏನಪ್ಪಂಡ ಎಂಕಲ್ನ ಒಂಜಿ ಎಫರ್ಟ್ ನಿಕುಲು ತೂವೋಡು ಬುಡುಂಡ ನೆಟ್ ಎಂಕಲ್ನ ದಾಲ ಒಂಜಿ ಏನಪ್ಪಂಡ ಒಂಜಿ ಕಿಚ್ಚಾವಡ್ ಮಚ್ಚಾರಾವಡ್ ಅಂಚಿನ ಎಂಕಲ್ನ ದಾಲ ಇಜ್ಜಿ ಎಂಕುಲು ಒಂಜಿ ಟ್ರೂ ಆದ ಒಂಜಿ ವಿಡಿಯೋ ಮಲ್ತೊಂದು ಇಪ್ಪುನು ಆತ್ರೆ. ಸೊ ಮಾತೆರ್ಲ ರಕ್ಷಿತ್ ಶೆಟ್ಟಿಗೆ ಸಪೋರ್ಟ್ ಮಲ್ಪಲೆ ಎಲ್ಲೆ ದಾದ ಪಂದ್ ಗೊತ್ತಾಪುಂಡು, ಸ್ಯಾಟರ್ಡೆ ಗೊತ್ತಾಪುಂಡು ಎಂಚಿನ ಕತೆ ದಾದ ಪಂದ್. ಸೊ ಅವು ಯಾರು ಈತ ಮುಟ್ಟ ಇಲ್ಲಾಗ ಬೈಜ್ಜೇರು. ಸೊ ತೂಕ ಎಲ್ಲೆ ಮುಟ್ಟ ಒಂಜಿ ನಮ್ಮ ಕಾತು ಕುಲ್ಲೋಡಾಪುಂಡು ಉಂತೋಡಾಪುಂಡು ಎಲ್ಲೆ ಒಂಜಿ ನೆಕ್ಕೊಂಜಿ ಕರೆಕ್ಟ್ ಆಯ್ನ ಒಂಜಿ ಆನ್ಸರ್ ತಿಕ್ಕು ಪಂದ್ ಎನ್ನೊಂದು ಈ ವಿಡಿಯೋನ ಎಂಡ್ ಮಲ್ಪುಗ. ಸೊ ರಾಮ್ ರಾಮ್.